ಒಂಜನೇ ಅಧ್ಯಾಯದ 4, 5 ಬೊಕ್ಕ 6ನೇ ಶ್ಲೋಕ. ಅತ್ರ ಶೂರ ಮಹೇಶ್ವಾಸ ಭೀಮಾರ್ಜುನ ಸಮಾಯುಧಿ ಯುಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥಃ ದೃಷ್ಟಕೇತುಶ್ಚೇಕಿತಾನಃ ಕಾಶೀರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ ಯುಧಾಮನ್ಯುಶ್ಚ ವಿಕ್ರಾಂತ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥಾಃ. ಈ ಮೂಜಿ ಶ್ಲೋಕ ಒಟ್ಟಿಗೆ ದಾಯಪಂಡೇ ಪಂಡ. ಈ ಮೂಜಿ ಶ್ಲೋಕಡ್ಲ ದುರ್ಯೋಧನೆ ಪಾಂಡವರ್ನ ಸೇನೆದ ಮಹಾಯೋಧರ್ನ ಪುದರ್ನ ಪನ್ಪೆ. ಈ ಹೋರಾಟಡು ಭೀಮಾರ್ಜುನರಿಗೆ ಸಮಾನರಾಯಿನಂಚಿನ ವೀರರು ಉಲ್ಲೆರು ಎಂದು ಪನ್ಪೆ. ಯುಯುಧಾನ ವಿರಾಟ ಬೊಕ್ಕ ಮಹಾರಥರಾಯಿನಂಚಿನ ದ್ರುಪದಿರ್ಲಾ ಉಲ್ಲೆರೆಂದು ಪನ್ಪೆ. ಅಂಚನೆ ದೃಷ್ಟಕೇತು ಚೇಕಿತಾನ ಕಾಶಿರಾಜೆ ಪುರುಜಿತ್ ಕುಂತಿಭೋಜ ಬೊಕ್ಕ ಶೈಬ್ಯನಂಚಿನ ನರಪುಂಗವೆರು ಉಲ್ಲೆರೆಂದ್ಲ ಪನ್ಪೆ. ನರಪುಂಗವ ಪಂಡ ಮಾನವ ಸಮಾಜಡೇ ಶ್ರೇಷ್ಠವಾಯಿನಕ್ಲೆಂದು. ಅಂಚನೆ ಬಲಶಾಲಿ ಆಯಿನಂಚಿನ ಯುಧಾಮನ್ಯು ಬಲಿಷ್ಠವಾಯಿನ ಉತ್ತಮೌಜೆ. ಅಂಚನೆ ಸೌಭದ್ರೋ ದ್ರೌಪದೇಯಾಶ್ಚ ಸೌಭದ್ರೋ ಪಂಡ ಅರ್ಜುನ ಬೊಕ್ಕ ಸುಭದ್ರೆನ ಮಗೆ ಅಭಿಮನ್ಯು. ಅಂಚನೆ ದ್ರೌಪದಿನ ಜೋಕಲ್ಲಾ ಉಲ್ಲೆರಂದು ಮಾತಿರ್ಲಾ ಮಹಾರಥೆರೆಂದು ಗುರು ದ್ರೋಣಾಚಾರ್ಯರಡ ದುರ್ಯೋಧನೆ ಪನ್ಪೆ. ದುರ್ಯೋಧನನ ಕಡೆಟ್ಟು ಏತ್ತು ಮಲ್ಲ ಸೈನ್ಯ ಇತ್ತುಂಡಲ ಶತ್ರು ಪಕ್ಷನ ತೂದು ಬೋಡಿಗೆಲ ಆಪುಂಡು. ದಾಯಪಂಡ ಎದುರು ಇಪ್ಪುನ ಯೋಧಿರ್ ಮಾತ ಸಾಮಾನ್ಯದ ಕ್ಲತ್. ಭೀಮಾರ್ಜುನ ಸಮಾಯುಧಿ ಅಂಚ ಪನ್ನಗನೆ ಗೊತ್ತಾಪುಂಡು. ಭೀಮಾ ಬುಕ್ಕ ಅರ್ಜುನಗ ಸಮಾನವಾಯಿನಕ್ಲೇ ಉಲ್ಲರತ ಮಾತಿರ್ಲ ಅಂದು. ದುರ್ಯೋಧನೆ ಎನ್ನಿದಿತ್ತೆ ಪಾಂಡವೇರನು ಸುಲಭಡು ಸೋಪಾವಲಿಂದು. ಆಂಡ ಮೆಕ್ಲೆನ ಮಾತ ತೂದು ಕುಡಾ ಪೋಡಿಗೆ ಜಾಸ್ತಿ ಆಪುಂಡು. ಅಂಡ ಪಿದೈ ತೋಜಾ ಒಂದಿಜ್ಜೆ ಆತೆ ಮುಂದೆಟ್ಟು ಗೊತ್ತಾಪುಡು. ಸಮಾಜಡ್ ಕೆಲವೇರು ಮಸ್ತ್ ತಪ್ಪು ಮಂತದ್ಲ ಈತ ಆರಾಮಾದಿ ಇಪ್ಪೆರತ ಅಂದು ಎನ್ನುವ. ಆಂಡ ಅಕ್ಲೆಗೆ ಏಪಗಲ ನೆಮ್ಮದಿ ಇಪ್ಪುಜಿ. ಪಿದೈ ಮಾತ್ರ ಎನಡ ಮಾತಾ ಉಂಡು ಅಂದು ತೋರ್ಪಡಿಕೆ ಮಂತೊಂದಿಪ್ಪೆರು ದುರ್ಯೋಧನ ಲೆಕ್ಕ. ಆಂಡ ಮನಸ್ಸು ಅಕ್ಲೆಗೆ ನೆಮ್ಮದಿಯಾದ ನಿದ್ರೆ ಮನ್ಪೆರ್ಲ ಬಿಡ್ಪುಜಿ. ಇಂಚಿನ ಪರಿಸ್ಥಿತಿಡ್ ದುರ್ಯೋಧನೆ ಅಲ್ಪ ತನ್ನ ಶತ್ರು ಸೈನ್ಯದ ಮಹಾಶೂರ್ಯರ್ನ ಪುದರನು ಗುರು ದ್ರೋಣರಿಡ ಪನ್ಪೆ.